ಹಾಯ್ ಯಾನಿನ್ ಎನ್ನ ಅಪ್ಪೆಲ್ಲಡೆ ಬರ್ತದೆ ಡಾಯ ಗೊತ್ತುಂಡೆ ಎನ್ನ ಅಮ್ಮನ ವರ್ಷದ ದಿನ ಇನ್ನು ಅಂಚ ಇಡೆ ಬರ್ತದೆ ಬೊಕ್ಕ ನಿಕುಲ್ಪುರ ದಾದ ಮಲ್ತಂದಲ್ಲಾರೆ ಯಾನ್ ಇನ್ನಿಲ್ಲ ಚೌತಿದ ಒಂಜಿ ತುಣುಕುನು ಪಾಡ್ಗಂದುಲ್ಲೆ ಅಂಚಂಡ ತೂಕನೆ
ವರ್ಷದ ಬೆದ್ರದ 51ನೇ ವರ್ಷದ ಗಣೇಶೋತ್ಸವದ ಗೌಜಿ ಕರ್ತದ ಲೇಸಿಗೆ ಎವರ್ ಫ್ರೆಂಡ್ಸ್ ನಿಕ್ಲೆನ ಮುತಾಲಿಕೆಡೆ 30 ವರ್ಷದ ತುಳುವ ಮಣ್ಣದ ಪೆರ್ಮೆದ ಕಲೆ ಪಿಲಿನಲಿಕೆ ವಶೀಕರಣ ಹೊರತುಪಡಿಸಿ ಬಡವರಿಗೆ ಎಲ್ಲ ಕನ್ನಡಿಗೆ ಒತ್ತೆ ಒತ್ತಿಕೊಂಡು ಆದರೆ ಈ ತೂಲೆ ಆಯ್ನಾತು ವಿಡಿಯೋ ಮಲ್ತದೆ ನಿಕ್ಲಿಗೆ ಇಷ್ಟ ಅಂಡ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಏರು ವಿಜಯ ಲಾಕ್ಸ್ಗೆ ಸಬ್ಸ್ಕ್ರೈಬ್ ಮಲ್ದೆ ಜರ ಹಾಕಲು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಬೊಕ್ಕ ನಿಕ್ಲ ಫ್ರೆಂಡ್ಸ್ಗೆ ರಿಲೇಟಿವ್ಗೆ ಪೂರ ಶೇರ್ ಮಲ್ಪ್ಲೆ ಲಿಂಕ್ ಶೇರ್ ಮಲ್ಪ್ಲೆ ಬೊಕ್ಕ ಏತ್ ಶೋಕ್ ದೆಪ್ಪರಾತ ನಾವು ಶೋಕ್ ದೆತ್ತದೆ ನನ್ನಲ್ಲ ಇತ್ತಂಡ ಎಡ್ಡ ವಿಡಿಯೋ ಪಾಡುವೆ ಇನ್ನಿತ್ತ ವಿಡಿಯೋ ಇಡಗೆ ಮುಗಿದ್ವೆ ಎಲ್ಲ ತಿಕ್ವೆ ಬಾಯ್.